ಅಂಬಾ ಕೊಲ್ಲೆ ಹಾ ಆಂಡೆ ಅಲ್ಲಿಗೆ ಭಾರಿ ಹುಸಿ ಅದನ್ನ ಐಸ್ ಕ್ರೀಮ್ ಇದು ಆಂಡಾ ಶುರು ಅನ್ಪೋಡ ಅಚ್ಚಗು ನೀರು ಪಂಡ ಇಷ್ಟ ಅಂಚ ನೀರದ ಕಾನ್ಸೆಪ್ಟ್ ಮಂತೊಂದು ಲೆಂಕ್ಲು ಮಿಸ್ಟರ್ ಹೆಚ್ ಕೆ 360 ಇನ್ಸ್ಟಾಗ್ರಾಮ್ ಪೇಜ್ ಚೆಕ್ ಮನ್ಪುಲೆ ತೂಲೆ ಎಂಚ ಉಂಡು ಫೋಟೋಗ್ರಫಿ ಇಂದು ಹಾಯ್ ಮಾತ್ರಿಗ್ಲ ನಮಸ್ತೆ. ಸೊ ಇನ್ನು ಲಕ್ಷಣ ಫೋಟೋಶೂಟ್ದ ಕಂಪ್ಲೀಟ್ ವಿಡಿಯೋ. ಸೊ ಇಲ್ಲದೆ ಶುರು ಮಾಡ್ತದೆ ಇತ್ತೆ ಬೇತೆ ಲೊಕೇಶನ್ಗೆ ಬೈದ ಇಲ್ಲದೆ ಫೋಟೋಶೂಟ್ ಶುರು ಮಾಡ್ತದ. ಸೊ ಜಸ್ಟ್ ಐನ್ ತೂನ್ ಬಲೆ ಇದು ಬೇರೆ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ದಯಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತದೆ ವಿಡಿಯೋ ತುಲೇನು ಪನ್ನೊಂದು ಬಲೆನಿತ ಬ್ಲಾಗ್ ಶುರು ಮಾಡ್ತದ. ಅಲ್ಲ ಮನ್ನಾತಿ ಮಂತೊಂದು ಇಪ್ಪಲ್ ಮುಲ್ಪರ್ದೆ ನಿಡ್ಡೆ ನಾನು ಇಂಚಿರ್ತೆ ಅಂಚಿಗೆ ಸೋಕರ್ಪಣತ ಚಾಮಿ ಅಂಪುಲೆ ಚಾಮಿ ಕಂದ ಚಾಮಿ ಜೋಜ ಚಾಮಿ ಐನದೆ ತೊಲ್ಲೆ ಚಾಮಿ ಜೋಜ ಅಂಪುಲೆ ಚಾಮಿ ಅಂಪುಲೆ ಚಾಮಿ ಪಂದು ಕೊಡ್ದು ವೇಸ್ಟ್ ಆಡು ಈರ್ಬಲ್ಲಿ ಬರ್ಪಲ್ ಈರ್ಬಲ್ಲಿ ಅಲ್ಲಿ ಪೋಪಲ್ ಕೈ ಮುಗಿಯೊಂದು ಬೋಲೆ ಕೈ ಮುಗಿಯೊಂದು ಕೈ ಓ ಬಾಬಾ ಪ್ರಾಕ್ಟೀಸ್ ಸುತ್ತು ಬಲೆ ಮಗ ಐಂದೆಪ್ಪೋಡು ಮಾತ್ರ ಅವ ಕುಂಟು ಮಾತ ಇರೆ ಕೈ ಒಂದು ಮಗಿರ್ನ ಕೈ ಒಂದು ಆಪೆದ ಕೈ ಒಂದು ಫೋಟೋನ ವಿಡಿಯೋನೇ ನೀರ ಲಚ್ಚು ಮಿತ್ತು ಬತ್ಲೆ ಇಂಚ ಬತ್ಲೆ ನೀರ ಪಾಡುವರು ಪಪ್ಪ ನೀರ ಪಾಡುವರು ಮುಂದೆ ಪಾಡ್ಲೆ ಓ ಬತ್ಲೆಪ್ಪ ಮಿತ್ತು ಬತ್ಲೆ ಅವ ಆಗಿದೆ ಇಂದು ಇಂಚಿನ ಓ ಲಚ್ಚು ಅಮ್ಮನ್ ಕಪ್ಪೆ ಅಲ್ಲಿಗೆ ನೀರು ರಟ್ಟ ನಾತ್ ಇಷ್ಟ ಲಚ್ಚು ನೀರ್ದ ಅವೇ ತೆಲಿಪ್ಪಲ್ಲ ಒಂಚೂರು ಐಕ್ ಅಂದಿ ಕಂದ ಬಾ ಅವು ಮಲ್ಲ ಅಂಡಿ ಅವು ಬೋಡಿಗೆ ಎಂದು ಗೊತ್ತಾನ ಕಂದ ಇಂಚು ಬಲೆ
పోయిన మళ్ళీ అయినా పండారు బర్పు జీవి హాయ್ ಮೂಲ ಶೂಟ್ ಮಾಡ್ತಾ ಶೋಕ್ ಎಸ್ ಎಂಕಲ್ ಲೊಕೇಶನ್ ನಾಡೊಂದು ಎಂಕಲ್ನ ಅವನೇ ಊರ್ದ ಅಂಚಿ ಬತ್ತ ಎಂಕಲ್ ಒಂಚೂರು ಗುಡ್ಡೆದಂಚಿ ಸುಳ್ಳಾಮಲೆ ಕಾಟದಂಚಿ ಅಲ್ಪ ಲೊಕೇಶನ್ ಪುರ ಎಡ್ಡೆ ಅಂಚಾದ್ ಸೊ ಫೋಟೋಸ್ ಆಯ್ನತ್ ಬೇಗ ಪಾಡುವ ಲೊಕೇಶನ್ ಚೇಂಜ್ ಆಂಡ್ ಯಾನ್ ಪತ್ತೊಂದೆ ಪೆತ್ತದ ಹೊಡಿ ಹೊಡ್ಚಿ ಪೆತ್ತದ ಪತ್ತೊಂದೆ ಯಾ ಮೂಲ ಪತ್ತೊಂದುನೆ ಬಾಲ್ ತಿಕ್ಕುನೈತೆ ಇದು ಅಲ್ಲಿ ಕುಪ್ಪಿ ಚೂರು ಉಂಟು ನೀ ಮಾಮಿ ಇದರ ಬಲ್ಲಿ ಓ ಅಂಬ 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 ಎದುರು ಪೋ ತೆಲಿಪಲೆ ದೇ ಇಜಿನ ಮೂಲುಂತುಲೆ ಅವು ಪೆತ್ತ ಪೋಡ್ತದೆ ಬಡ್ಕೈತು ಲಚ್ಚು ಕಂದ ಕೂ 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 ಚಿಚ್ಚಿ ಕೀಸ್ಕೊಲ್ಲೆ ಮಗ ಲಚ್ಚು ಅಂಬ ಕೀಸ್ಕೊಲ್ಲೆ ಮಗ ಅಲ್ಲ ಬಲ್ತೇನೆ ಅಂಬ ಪೋಪುಡಿಚಿಂಡ ಪೋಲೆ ಅಂಬದ ಕೈತಡೆ ಪೋಲೆ ಅಂಬದರ್ಕ ಪೋಲೆಪ್ಪ ಪೋಲೆ ಕೀಸ್ಕೊಲ್ಲೆ ಅಂಬಗ್ ಪಾಪ ಬಲ್ಲೆ ಅಂಬನ ಪೋಲೆ ಮಗ ಅಂಬ ಪಾಪತೆ ಅಂಬ ಪಾಪತ ಜೋಜ ಪಂತಿ ಕೊರ್ಲೆ ಅಂಬಗ್ ಪಂತಿ ಕೊಲ್ಲೆ ಪೋಲೆ ಅಂಬಗ್ ಪಂತಿ ಕೊಲ್ಲೆ ಅಂಬ ಕೊಲ್ಲೆ ಪಾಲ್ ಅಂಬ ಕೊಲ್ಲೆ ಏಯ್ ಲಚ್ಚು ಅಂಬಗ ಆಮ್ ಕೊಲ್ಲೆಪ್ಪ ಅಲ್ಲಿ ಗೊತ್ತು ಜತ ಪೊಯ್ಯಿರ್ಲ ಕೊರ್ಲೆ ಬಾಯಿ ಕೊರ್ಲೆ ಹಾಲು ದಕ್ಕ ದುಡಿಯ ಬರ್ಸಾರ್ ಪುನೆಗ್ ದುಮ್ಮುಂಜಿ ಆವಾಡನ್ ಬರ್ಸಾರ್ ಪುನೆಗ್ ಕಂದ ಅಂದಿಯ ವಿಡಿಯೋ ಒಂಜಿ ಹೈಲೈಟ್ಸ್ ಬೋಡು 30 ಸೆಕೆಂಡ್ ಅಂಬ ಕೊಲ್ಲೆ ಹಾ ಯಾವಿ ಓ అయితే ఇప్పుడు వాళ్ళ పోపుజి ಆಂಡೆ ಅಲ್ಲಿಗೆ ಭಾರಿ ಹುಸಿ ಅದನ್ನ ಐಸ್ ಕ್ರೀಮ್ ಇದು ಆಂಡ ಶುರುವಾನ್ ಪೋಡ ಹಣ್ಣು ಹೆಸಂಗ್ಲು ನೀರು ದಡೆ ಪೋಂದುಲ್ಲ ತುಲೆ ಬಚ್ಚಿದು ಕೊಂಡು 12 ಜಾಸ್ತಿ ಎಂಕ್ಲೆಗೆ ಬಚ್ಚಿನ ಹಾ ಸುಳ್ಳ ಆಮೇಲೆ ಕಾಡ್ದವುಲ ಎಂಟ್ರಿ ಆವಂದುಲ್ಲ ಪಂಜ್ ಬತ್ತೆರತ್ತು ನೀರು ನಾಡೊಂದು ಪೋಂದುಲ್ಲ ಎಸೆಂಗ್ಲು ನೀರು ನಾಡೊಂದು ಬತ್ತ ತುಲೆ ಹೆಚ್ಚು ಶೋಕುದ ಪ್ಲೇಸ್ ಉಂಡು ಮೂಲಿತ್ತೆ ಲಚ್ಚನ್ ಗೊಬ್ಬದು ಎಂಚಾಂಡಲೊಂಜಿ ವಿಡಿಯೋ ಶೂಟ್ ಮಲ್ಪೊಡುಂದುಲ್ಲ ತುಕ ದಾದಾಪುನ್ ಬಂದು ಎಸ್ ಈ ಪ್ಲೇಸ್ ಇತ್ತೆ ಲಚ್ಚುನ ಶೂಟ್ ಮಲ್ತ ಅಂದುಲ್ಲ ಅನ್ನ ಬುದರ ಎಂಚ ಇನ್ನಿತ್ತ ಫೋಟೋಗ್ರಾಫರ್ ನಮ್ಮ ಹರೀಶ್ ಬ್ರೋ ಫಸ್ಟ್ ಟೈಮ್ ನಮ್ಮ ಫೋಟೋಗ್ರಫಿ ಬ್ರೋ ಇದು ಇದೆ ಅಲ್ಲಿ ಅಚ್ಚುಗು ನೀರು ಪಂಡ ಇಷ್ಟ ಅಂಚ ನೀರ್ದ ಕಾನ್ಸೆಪ್ಟ್ ಮಂತೊಂದು ಲೆಂಕ್ಲು ಮಿತ್ತುವಲೆ ಜಾರುಂಡು ಮೆಲ್ಲ
ಚಪ್ಪಲ್ ತೆಪ್ಪನೆಟ್ಟೇರು ಕಂದ ಕಂದ ಅಲ್ಲಿ ಮಾಮನ್ ತುಲೆಗೆ ಲಚ್ಚು ಮಾಮನ್ ತುಲೆಗೆ ವಾ ಮಾಮನ್ ತಿಯಲ್ ಚಿಗತೂಲೆ ಬಾರಿ ಖುಷಿ ಆಯ್ತಂಗೆ ಹೊಸತ್ತು ಇರೊಂಚೂರು ಲಕ್ಲಿ पंचायन दाल रेड और शाइनी अवे तुलेगे हैंग अपन ನೀರು ಪೋಯಿ ನಾನು ಯಾವ अन्न पुदर बल्ले हरीश ब्रो ಎಂಚಿನ ಇನ್ಸ್ಟಾಗ್ರಾಮ್ ಪೇಜ್ ಮಿಸ್ಟರ್ HK 360 ಇನ್ಸ್ಟಾಗ್ರಾಮ್ ಪೇಜ್ ಚೆಕ್ ಮನ್ಪುಲೆ ತೂಲೆ ಎಂಚ ಉಂಡು ಫೋಟೋಗ್ರಫಿ ಇಂದು ಮುಕುಲೆನ ಲಾಸ್ಟ್ ಎಂಟ್ರಿ ಆಯ್ನೆ ಅಪ್ಪೆ ನಾಡೊಂದು ಜೋಕುಲು ಬತ್ತ ಹಬ್ಬ ಎಸ್ ಇನ್ನಿತ ವ್ಲಾಗ್ ನೀಟಾಗಿ ಎಂಡ್ ಮಂತಂದಿಲ್ಲ ಇಷ್ಟ ಆದಿತ್ತು ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಅಂಚನೆ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಆದಿದ್ದಿನ ಸಬ್ಸ್ಕ್ರೈಬ್ ಮನ್ಪಲೆ ಫೋಟೋಗ್ರಾಫರ್ ಬರ್ತದ ಎಂಚಿನ ಪುದರ ಮಿಸ್ಟರ್ HK 360 ಪಂಡದು ಇನ್ಸ್ಟಾಗ್ರಾಮ್ ಒಂದಿಗೆ ಜಸ್ಟ್ ಚೆಕ್ ಮನ್ಪಲೆ ಸೂಪರ್ ಇತ್ತು ಲಾಸ್ಟ್ ಟೈಮ್ ನನ್ನ ಹಸ್ಬೆಂಡ್ನ ಫ್ರೆಂಡ್ನ ಫೋಟೋಗ್ರಫಿ ಮಾಡ್ತಿದ್ದೆ ಸೊ ಅವೆನ್ ತೂದಿ ಅಂಕಲ್ ಅರೆನೆತ್ತೀನಿ ಮಸ್ತ್ ಶೋಕದ ಇದೇರು ಮಸ್ತ್ ಇಷ್ಟ ಅಂಡ್ ಸೊ ನಿಕ್ಲೆಗ್ಲ ಬೋರ್ಡ್ ನಿತ್ತನ ಇನ್ಸ್ಟಾಗ್ರಾಮ್ ಚೆಕ್ ಮಾಡ್ತೀನಿ ಅರ್ನ ವರ್ಕ್ ಎಂಚೊಂಡು ಬಂದು ಎಸ್ ಬಾಯ್ ಎಲ್ಲರೂ ವ್ಲಾಗ್ ಈಗ